ಕೊಡ್ತೇನೆ ಜಿಂಜಾವೊಂದುಲ್ಲ. Hi guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರು, ಹುಷಾರ್ಲಾರ? ತಿಳಿ ಮುಗಲ್ ಪಾಡ್ತೀನಿ. ಬರ್ಸ ಪಡ್ಪುನ ತೋಜುಂಡು, ಪನಿ ಉಂಡು. ಮಧ್ಯಾಹ್ನ ಫುಲ್ ಎಡ್ಡೆ ದೊಂಬಿತ್ತುಂಡು. ದೊಂಬು ಪಂಡ ದೊಂಬುಡು ಪಾರ ಒಂಜನ ಇರ್ದ್ ಬೊಕ್ಕ ಬಯ್ಯನಗ ಬರ್ಸ ಬರ್ರ ಐನಲ್ ಪನಿ ಉಂತುಂಡು. ಬರ್ಸ ಬೈಜಿ, ಬಾರು ಗೊತ್ತಿಜ್ಜಿ. ಇತ್ತದ ಬರ್ಸ ಅಂಚೆ ಅಂತ ಬೊಕ್ಕ ದಾದ ಪಂಡ ತುನೇನು ಬಣ್ಣಗಳು ಇಟ್ಟದ ಪಂಡಿಂಗ್ಲೆಗ್ ನಾನೆಲ್ಲ ಟ್ಯಾಲೆಂಟ್ ಉಂಡು. ನೆಕ್ಸ್ಟ್ ವೀಕ್ ಅಂಚೆ ಒಂಚೂರು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆತನೆ. ನೀ ಒಬ್ಬ ಫುಲ್ ಕಾರ್ ಕೈ ಬೇನೆಣ್ಣ ಪಂಡ ಮಸ್ತ್ ಸಮಯ ಉಂಡು. ಡ್ಯಾನ್ಸ್ ಪೂರ ಮನ್ಪಂದೆ ಯಾನ್ ಏತೋ ಕಾಲ ಡ್ಯಾನ್ಸ್ ಬುಡ್ದು. ಅಂಚಾದ್ ಬೊಕ್ಕ ಕಾರ್ ಪಂದು ನುಜ್ಜಿ ಫುಲ್ ಬೇನೆಗ್ ನಡಪೆರ್ಲ ಇಜ್ಜಂಡ್. ಫಸ್ಟ್ ದಿನ ಅಂಚೆನೆ, ಬೊಕ್ಕ ಎಲ್ಲ ಒಂಜಿ ಎಲ್ಲ ಒಂಜಿ ಬೊಕ್ಕ ಸರಿ ಆಪುಂಡು. ರಡ್ಡ್ ದಿನ ಅಂಚೆ ಉಪ್ಪುಂಡು ಬೇನೆ ಫುಲ್. ಐಕೋಸ್ಕರ ಪ್ರಾಕ್ಟೀಸ್ ಆಂಡ್. ಇನಿ ಎಲ್ಲ ಪೂರ ನವ್ವೇ ಗುರುವಾರ ಮುಟ್ಟ ಅಂಚಿತ್ತೆ ಪೋದು ಪೂರ ಬತ್ತೀನಿ. ಪೋದು ಚೂರು ಕುಲ್ಲಿನಿ ಬತ್ತು ಕಾರ್ ಬೇನೆ ಡಾವೊಂದಿಜ್ಜಂಡ್ ಬಂದು. ಅಂಚ ಬೊಕ್ಕ ಅದಾದ ಪಂಡ ಇತ್ತೆ ನಾನು ಚೂರು ಪಿದೈ ಪೋಯಿ ಬಲೆ. ಕಾರ್ ಬರ್ಸದ ಮುಗಲ್, ಬರ್ಸದ ಮುಗಲ್ದು ಕತ್ತಲ ಕತ್ ತಲೆ ತೋಜುಂಡು. ಇಂಡಿಯಾ ಈಗ ಒಂಚೂರು ಸಿಗಡಿ ಪೊಡಿ ಪಾಡ್ಗ ಅಂದ ಬಲೆ ಪಾಡ್ಕ. ಫಸ್ಟ್ ಸಿಗಡಿದ ಪೊಡಿ ಕಣ ಇದೆ. ರಡ್ಡು ಗೋಣಿ ಕಣಕ್ ಪೂರ ಇರ್ತಲೆ ಪಂಡ ನನ್ನ ಬರ್ಸ ದಿಕ್ಕೆಲ್ ಫುಲ್ ಚಂಡಿ ಆತನ. ನಾನು ದಿಕ್ಕೆಲ್ ಬತ್ತಾರ ಆಪುಜಿ. ನಾವು ಬೂರುಂಡೆ ಮಿತ್ತಿರ್ದ. ಐಕೋಸ್ಕರ ಗ್ಯಾಸ್ ಒಂಜಿ ಎತ್ತು ಬೋಡಿ ಎತ್ತು ಬೇಗ ಮುಗಿಯು. ಗ್ಯಾಸ್ ಒಂಥರ ಗಂಜಿ ಒಣಸು ಮಂತ್ರ ಮಂತಲ ಕಾಪುಜಿ ಪಂಡ ದಿಕ್ಕೆಲ್ ಮಂತಿನ ಟೇಸ್ಟ್ ಉರ್ಕರ್ದು ಪೋಪುಂಡದು ಅಂಚ ಶೋಕ ಉಪ್ಪು. ಐಕೋಸ್ಕರ ಸಿಗಿಡಿ ಕತ್ ಸಿಗಿಡಿ ಎರ್ರಗ ಇಂಜಾಡ ಒಂಜಿ ಇಂಜಿಲ ಆಪುಂಡು, ಕಜ್ಜಿಪುಲ ಆಪುಂಡು. ಐಟ್ ಒಂಜೇ ಕಣಕ್ಕೆ ಯಾರು ಒಂಜಿ ರಡ್ಡ್ ಕಣಕ್. ಐಕೋಸ್ಕರ ರಡ್ಡ್ ಗೋಣಿ ಕಣ ಐತಂಡು, ಬೊಕ ಕಣಕಲ ಕಣ ಐತಂಡು. ಅಂಚ ಐಟ್ ಸಿಗಡಿ ಪೊಡಿ ಚೂರು ಗೂಡುಗು ಪಾಡ್ಗ. ಚೂರು ಇತ್ತೆ ಬೊಣ್ಯಲ ಇಜ್ಜಿ ಪಂಡ ದಿಕ್ಕೆಲ್ ಪೋತಾವ ಚ ಐಕೋಸ್ಕರ ಒಂಜಿತ್ತು ನೈಟ್ ಫುಲ್ ನೀರು ಎರ್ಕದು ಪೋತುಂಡು. ಅಂಚಿತ ಪಾಡ್ಗ ಅಂದೆ ಮುಲ್ ಕೋರ್ಲು ಪುರಂತ ಒಂದ ಐಕ್ ಬೊಕ ಚಲ್ಪೇನ ಆಪುಂಡು. ಚಂಡಿತ್ತು ನವ್ವೆ ಐಕೋಸ್ಕರ ಬಲೆ ಇಂದ ತುಲಿ ಪೊಡಿ ಉಂದು ಕೆಲವು ದರಗದ ಉಪ್ಪುಂಡು. ಎಡ್ಡೆ ನಿಜ ಅದು ಟೈಟ್ ಜಿಂಜಾಂಡ ಕರೆಕ್ಟ್ ನೆಟ್ ಗಂಜಿ ಗಂಜಿ ಪೂರ ಆಪುಂಡು. ಇತ್ತೊಂಚಿ ಪಾಡ್ಗ ಪೋಯಿತ್ತೆ. ಉಂದು ಆಂಡಲ ಚೂರು ನುಂಗುದುಂಡು ಆನಂದು ತುಲೆಗೆ ಮಸ್ತ್ ಚಂಡಿ ಬಲ್ತು ತುಲೆಗೆ ಪೆರಡೆ. ಇನಿ ಸೋಕ ಅವನಿಗೆ ಜಿಪ್ಪೆರೆ እንದೆ ಪಾಡ್ದು ಪೂರ ಅಂಡು ಪೋದುಲ ಅಂಡು ಕಿನ್ನಿಗೆ ತುಲೆ ಪೋದು ಕುಳ್ಳುದಿಲ್ಲ. ಕವಟ ಮಂತೊನ್ ಬಾ ಕೋರ್ಲಿಗೆ ಜಪ್ಪರ ಪೂರ ಕೋರಿ ಅರೆ ಅರ್ಧ ಚಿನ್ನ ಇಜ್ಜಿ ತುಲೆ ಕೋರಿ ಕರಿ ಪಾಡ್ಕ ಪಾಡಿಚೇರಿಗೆ ಪಾಡ್ಬಿಡ್ಕ ಬಲೆ ಬಾ ಬಾ ಬಲೆ. ಕೊಡ್ತೇನೆ ತುಲೆ. ಏ ತುಲೆ ಪಾಡಿ ಗಲಾಟೆ ಬಂದಲ್ಲ ಎರಡು ಕೂಡ. ಬಡ ತಿಂತುಲೆ ಕುಕ್ಕಿಂಗ್ ಬಿರಿಯಾನಿ ರೆಡಿ ಆವೊಂದುಂಡು. ಮಸ್ತ್ ಮಸ್ತ್ ರೀಸೆಂಟ್ ಅದು ಮಂತಿಲ್ಲ ಬಿರಿಯಾನಿ ಆಪುಂಡು. ನಿಂಕಲ ನೆನಪಿಜ್ಜೆ ಹೇರ್ನಾ ಬರ್ತ್ಡೇ ಬಿರಿಯಾನಿ ಮಂದೆ ಅಮ್ಮನೆಕ್ಲ ಇಜ್ಜಿ ಆನಿ ಅನ್ನ ಬಂಡಂಗ ದಾನ ಬಿರಿಯಾನಿ ಮಂತಿದೆ. ಅಂಚಿತ್ತೆ ಪಿರ ಮಂದೇರಿ ಇನಿ ರಡ್ಡನೇ ಸಾಲ ಅಂದು. ಅಂಚ ಅದು ತಿನ್ನರೆ ಇಂಕಿತ ಜೋರು ಬಡಲ ಒಂದುಂಡು ಮೂಲು ತಾಳಿ ತಿಂಟ್ರೆ ಅಂಚ ಬುಕ್ಕ ಅಂಚ ಇನ್ನಿಸು ಕುಡ್ತಿಡು ಯಾನ್ ಕಾತೊಂದುಲ್ಲೆ. ಆಲ್ರೆಡಿ ನಾನು ಅಡಿಪೆರ ಪೋಡು. ಅಂಚ ಕಾರು ಬೇನೆ ಡಾವೊಂದಿಜ್ಜಿ ಕಾರು. ಅಯ್ಯೋ ದೇವ, ಒಂದುಂಡು ರಾಣಿ ತುಳಿ ಪೋದಾರ್ ಪನ್ನಿ ಒಂದುಂಡು ಬತ್ತುಂಡು ಕೋಲು ನಾಯಿಲ್ ಪೂರ ಜೈದನ್ ಬೀತುಲು ಮೂರು ಮುಟ್ಟದಕ್ಲೆ ಜೈದನ್ ಕುಲು ಒಂದೆ. ಚಾರ್ಲಿ ಮುಲ್ಪ ಚೂರು ಬ್ಲ್ಯಾಕ್ ಬ್ಲ್ಯಾಕ್ ತೋಜುಂಡು. ದಾಯೆ ಪಂಡ ಒಂಚೂರು ಕತ್ತಲೆ ಕತ್ತಲೆ ಅಂಚೋಸ್ಕರ ಅಂದೆ. ತುಲೆ ಬೇಗ ನಿದ್ರೆ ತುಲೆ ನಮ್ಮ ಜೈದೆ. ಇತ್ತ ಮಲ್ಲ ಡಿಮ್ಯಾಂಡ್. ಚಾರ್ಲಿ ಚಾರ್ಲಿ ತುಲಮ್ಮೆ ಒಂಚೂರು ನೀರು ತೋಜು ಕರೆಕ್ಟ್ ತೋಜೊಂದಿಜ್ಜಿ. ಅವಂಚು ಕತ್ತಲು ನಂಚಾದು ಏಲಮೆನ್ ಪುರ ಪೋಯಿ ಪನ್ನಾಗ ಬರ್ಸದಿದೆ ಇತ್ತ ನಾನು ಎಂಕ್ ಕುಂಟರ್ದಡು ಬೊಕ ಜಾಲ್ ಪೂರ ಅಡಿಪೆರೆ ಜಾಲ್ ಚೂರು ನುಂಗುದು ನಂಚದ ಅಡಿಪು ಬುಡು ನುಂಗುನಾಗ ಅಡಿಪೆರೆ ಒಂಚೂರು ಖುಷಿ ಆಪುಂಡು ಯಾನೊಂಜಿ ಕೋರ್ಲು ಒಂಜಿ ಅರಿ ಕಾಪು ಐಕೋಸ್ಕರ ಈ ಥರ ಆವಡ್ ಇನಿ ಬೇಗ ಬೋಜಪ್ಪು ಬೆಚ್ಚ ಬೆಚ್ಚ ಅಲ್ಲೇ ಉಲೈ ಪೋಂದು ಫುಲ್ ಪೂರ ಪುಡಿ ಉಲೈ ಪೋಯೆರ್ ಅಕಲ್ ಗೊಬ್ಬೊಂದು ಪ್ರಾಣೆಲ್ಲ ಶಾಲೆ ಸ್ಟಾರ್ಟ್ ಆತ ಅಂಚಾದ್ ಇನಿ ಆಂಡ್ ನುಣ್ಣಿ ಗೊಬ್ಬರ ಬತ್ತ ನಾನು ಟ್ಯೂಷನ್ ಪೂರ ಸ್ಟಾರ್ಟ್ ಆಪುಂಡು ಆಂಡ ರಡ್ಡ್ ದಿನ ಆಂಡ್ ಸಣ್ಣ ಅಂಚ ರೆಡಿ ಆದ್ ಪೋಪುಂಡು ಅಲ್ಲೆಗಳ ಸ್ಕೂಲಲ್ಲಿ ಅಂಚಾದ್ ಸಣ್ಣ ಇಜ್ಜ ಸಣ್ಣ ದೂರನೇ ಪೋತಲ್ಲೆ ಲೆಗ್ ಪೂರ ಆತರ್ ಶಾಲೆಗೆ ಬಾಯರೆ ಈ ದಿನ ರಜೆ ಇತ್ತದ ಅದಕ್ಕೋಸ್ಕರ ಕೋರ್ಲು ಗಲಾಟೆ ಬಂದದ್ದು ತಿನ್ನಗಲ್ಲ. ಏರಿಗೆ ಸಿಕ್ಸ್ ಬಿಡ್ತಿ, ಏರಿಗೆ ಸಿಕ್ಸ್ ಬಿಡ್ತಿದ್ದಿ. ಇಲ್ಲಿ ಬಾರಿ ಗೊಬ್ಬು ಅಂದ್ರೆ నేను ಗೊಬ್ಬು ಎಂಗ್ಲು ಗೊಬ್ಬು ನಂಜಿ ವೀಡಿಯೋ ಅನ್ಪಿಲ್ಲ ಐಕ್ ಒಂಚೂರು ಜಾಸ್ತಿ ವೀಡಿಯೋ ಮನೆ ಕೋರ್ಲು ಇಂಚಿ ರಾਉਂದುಲ್ಲ ಅಲ್ಪ ಪೆಟ್ಟು ಬಂದದಲ್ಲ ತೋಜುಡು ಆತಿಜಿ ನಲ್ಲ ಕೋರಿದ ಒಂಜೆ ಕೊಂಜಿ ಕೊಡತೊಂದುಂಡು ನನ್ನ ಒಂಜೇ ಪೂಂಜೆ ಪೂರ ತುಲೆಗೆ ತುಲೆ ಒಂಜೇ ಪೂಂಜೆ ಬೊಕ ಪೂರ ಪೆರಡು ನಾಲ್ಲ ಆಂಡ್ ಕೋರಿ ಪೂರ ಕೊಡ್ತುಂಡು ಅವೆಲ್ಲ ಒಂತು ದಿನ ಬೊಕ ಕೊಡ್ತುಂಡು ಪೂಂಜನೆ ಅವು ಏರ್ ಕೇಂದೇರು ಅಂಚ ದಿತ್ತೀರು ಬುಕ್ಕ ಆಂಡ್ ಕೋರಿ ಚೂರು ಕಮ್ಮಂದಿನಿ ಬುಕ್ಕ ಅವು ದಾಯ ಪಂಡ ಬರ್ಸ ಟೈಮ್ ಬುಕ್ಕ ಒಕ್ಕೆಲ್ಲ ಜಾಗೆ ಇಜ್ಜಾಯ್ಕು ಬುಕ್ಕ ತೂವಂಡ್ರೆ ಏರ್ಲ ಇಜ್ಜರಿತ್ತೆ ಇಲ್ಲ ನಮ್ಮನ ಶಾಲೆ ಕಾಲೇಜ್ ಪೂರ ಎಲ್ಲ ಒಪ್ಪುಜೆರ್ ಬಯ್ಯ ಬುಡ್ಪುನ ಕೋರ್ಲಿಗೆ ತಲ ಪಾಪ ಪೋದಿಂದತ ಅದಕ್ಕೋಸ್ಕರ ಕಮ್ಮಿ ಮಂತ ಕೋರಿನ ಬುಕ್ಕ ತೂವೊಡು ದಾದ ಗೊತ್ತಮ್ಮ ಅದಕ್ಕೋಸ್ಕರ ಕೋರಿನ ಪೂರ ಕೋರಿನಿತ್ತು ಪೆರಡೆಲ್ಲ ಮಾತಲ್ಲ ಪೆರಡೆಲ್ಲ ಉಳಿಪೋತು ಪೂಂಜೆನ ಪೂರ ಕೋರಿಯ ಬುಕ್ಕ ಮಸ್ತ್ ಉಪದ್ರ ಮಂದೊಂದಿತ್ತು ನಾಳೆನ ಪೂಂಜೆ ಪಂಡ ಒಂಜೆ ಕೊಂಜಿ ಗಲಾಟೆನೆ ಅವಂತರು ಪೂರ ಒಂತೊಂದಿಜ್ಜಾನ ಗೂಡು ಪೂರ ಪಾಡ್ರ ಬಂಗ ಉಂಟು ಗೂಡ್ಲ ಒಂಜೆ ಅಪ್ಪುನೆ ಅಂಚದ ಕಷ್ಟ ಉಂಟು ಅದಕ್ಕೋಸ್ಕರ ತುಲೆ ಇತ್ತೆ ಕಪ್ಪು ಕಪ್ಪು ಬರ್ಪುಂಡು ಬರ್ಸ ಬರೋದುಂಡು ಅಂಚ. ಹಾಂ ಹಾಂ ನೀರುಳ್ಳಿ ಕಟ್ ಮಂತೊಂದು ಎಮ್ಮೆಟ್ ಗೊಬ್ಬು ಜಿಂಜ ಒಂದುಲ್ಲ ಒಂದುಲ್ಲ ದಾಯ ಪಂಡ ಬಿರಿಯಾನಿ ರೈಸ್ ಬೇಡ ಉದ್ದಿಯೋಡಿ ಬುಕ್ಕ ನಮಕ್ ಗ್ಯಾಸ್ ಮಂತ್ರ ಏತ್ ಗ್ಯಾಸ್ ವೇಸ್ಟ್ ಬುಕ್ಕ ಪೋಟಿ ಇತ್ತುಲೆ ಅವು ಪೋಟಿ ಎಂಚಿನ ಮಾತ ಆಪುಂಡು ಒಂಜಿ ಏತ್ ಜಿಪ್ಪು ಗಂಜಿ ಪೂರ ಮನ್ಪೊಡು ನಾಲ್ ಬಗೆತ ಪೂರ ಆತ್ ಬರ್ಪುಂಡು ಮಾತ್ರ ಜಾಗ್ರತೆ ಮನ್ಪೊಡು ವೇಸ್ಟ್ ಮನ್ಪೆರೆ ಬಲ್ಲಿ ಐಕೋಸ್ಕರ ಕಮ್ಮಿ ಗ್ಯಾಸ್ ಉಲ್ತ ಬುಕ್ಕ ಇತ್ತೆ ನಾನು ಒಂದು ಸಮಯ ಇತ್ತೆ ಆತು ಬರ್ಸಿಜ್ಜಿ ನನ್ನ ಬರ್ಸ ಸ್ಟಾರ್ಟ್ ಆನಾಗ ಚಳಿ ಪೂರ ಸ್ಟಾರ್ಟ್ ಆಪುಂಡು ಅವಾಗ ಮೀಯರ ಪೂರ ಚೌಳಿ ಆಪುಜದ ಈಗ ಬೆಚ್ಚಗಿದೆ ಬೋಡ ಪೂರ ಬಂದು ಕನೆ ಇದ್ದೀನಿ ಅಮ್ಮ ಅಂತ ಏನೆ ಅದು ಚಿನ್ನ ಹರಿದಕ್ಕೊಂದುಲ್ಲ ಚಿನ್ನ ಅಂಚನೆ ಪೂರ ರೆಡಿ ಮಂದಿತ್ತಿರು ನೀರುಳ್ಳಿ ಪೂರ ಚಿನ್ನ ಕಟ್ ಮಂದಿತ್ತಲ್ಲ ತುಲೆ ಅದು ಬೇಲೆ ಅದು ಸಣ್ಣ ತುಲೆ ಇಲ್ಲ ಅದು ಸಣ್ಣ ಹುಡುಗ ಬಲೆ ಸಣ್ಣ ಶಾಲೆ ಅಪ್ಪ ಸ್ಟಾರ್ಟ್ ಏತ್ ರಡ್ಡು ದಿನ ಅಣ್ಣ ದೀಪಿ ದೊಡ್ಡ ಇನ್ನೆಂಚಿನ ಬಣ್ಣ ಶಾಲೆ ಶಾಲೆ ಇಜ್ಜಿಗೆ ಬೆಂಚಿ ನಮಸ್ತೆ ಶಾಲೆ ಇದ್ದಂತರ ಶಾಲೆಗೆ ರಜೆ ನಮ್ದು ಸಣ್ಣ ಇನ್ನೆಲ್ಲ ಶಾಲೆಗೆ ಪಿದಾಡ್ದು ಪೂರ ಪೋತಾನ ಪೋತಾನೆ ನೀ ಗೊತ್ತನ ಇದ್ದಾನ ರಜೆ ತುಲೆ ಇರೋ ತರಬೇಕು ಸ್ಟಾರ್ಟ್ ಆಪ್ನೆತ ಅದಕ್ಕೋಸ್ಕರ ಸಣ್ಣ ಪಿದಾಡ್ದು ಪೂರ ಪೋತೀನಿ ಅವ್ರು ಅಡ್ಡು ದಿನ ಅಲ್ಲ ಪಿದಾಡ್ಡೆ ಶಾಲೆಗೆ ರಜೆಗೆ ಅಂತ ಎಲ್ಲರದಕ್ಕೂ ಸ್ಟಾರ್ಟ್ ಎಲ್ಲರದಕ್ಕೂ ಸಣ್ಣಗೂ ಭಾರಿ ಜಾಲಿ ಅದ ಹೊಸ ಹೊಸ ಫ್ರೆಂಡ್ಸ್ ಹೊಸ ಅಲ್ಲ ತಲೆ ಮತ್ತೆ ಹೊಸ ಹೊಸ ಫ್ರೆಂಡ್ಸ್ ಪೂರ ನಾನಾ ಪರಿಚಯ ಮನ್ಪುಡು ಸಣ್ಣ ಪಾಯರು ಚೂರು ನಾನು ರೂಲ್ಸ್ ಅಲ್ಲ ಸಣ್ಣಗೆ ಪೋಡಿಗಿತ್ತು ಫ್ರೆಂಡ್ಸ್ ಇಜ್ಜಾರೆ ಅಂತ ಅಲ್ಪ ಪೂರ ಎಡ್ಡೆ ಉಂಟು ಬೇಜಾರ್ಲ ಸಣ್ಣ ಗಂಚ ಎಲ್ಲರದಕ್ಕೂ ಸಣ್ಣ ಶಾಲೆ ಎಲ್ಲ ಸ್ಟಾರ್ಟ್ ಆಂಡ್ ಎಲ್ಲ ಮಾತಾಗ್ಲಂಜಿ ನಿಮ್ಮಲ್ಲ ಫ್ರೆಂಡ್ಸ್ಗೆ ಪೂರ ನಾನು ಇಜ್ಜಿರಿ ಗೊಬ್ಬರ ಪೂರ ಟ್ಯೂಷನ್ ಕಲ್ಪಣ ಪೂರ ನಾನು ಸ್ಟಾರ್ಟ್ ಆಯ್ತು ನನ್ನ ಬಸ್ ಲಂಚಿರಿ ಫುಲ್ ರಶ್ ಇಪ್ಪುಂಡು ಇದು ಎಂತೂ ರಶ್ ನಾನು ಹಿಡ್ದು ರಶ್ ಆಯ್ತಾ. ಈ ವ್ಲಾಗ್ ಎಂಡ್ ಬಂದ ನಿಕ್ಲೆ video please subscribe, like, share. Bye.